ಸೊಲುಮೇಲೆ ಮಾತಿರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನಿನಿ ಚಿಕನ್ ಪುಲಿ ಮುಂಚಿ ಮಲ್ತೊಂದುಲ್ಲೆ ಐಕ್ ಬುಡಪಿನ ಮಸಾಲೆಲು ಒಂಜಿ ರುವ ಮುಂಚಿ ಕೊತ್ತಂಬರಿ ಬೊಕ್ಕ ಸಾಸಿವೆ ಜೀರಿಗೆ ಚಕ್ಕೆ ಲವಂಗ ಸ್ಟಾರ್ ಹೂ ಮೆಂತೆ ಪುಲಿ ಮಂಜಲ್ ಬೇವಿನ ಸೊಪ್ಪು ಅರ್ಧ ನೀರುಳ್ಳಿ ಅರ್ಧ ಟೊಮೆಟೊ ಅರ್ಧ ಶುಂಠಿ ಒಂಜಿ 7 ಮೇಸಳು ಬೆಳ್ಳುಳ್ಳಿ ಇಂಚ ಗುದ್ದುದಿ ಒಂದೆ ಒಂಚೂರು ಎಣ್ಣೆ ಮಸಾಲೆ ಪುದಪರ ಗ್ಯಾಸ್ ಸ್ಟವ್ ಆನ್ ಮಲ್ಪುಗ ಒಂಜಿ ಬನಲ ದಿಯೆ ಬನಲ ಬೆಚ್ಚ ಒಂದು ಒತ್ತಂಡೆ ಎಣ್ಣೆ ಮೈಪುಗ ಒಂಜಿ 2 ಚಮಚದಾತು ಎಣ್ಣೆ ತಾರೆದ ಎಣ್ಣೆ ಪಾಡೊಂದುಲ್ಲೇನು ತಾರೆದ ಎಣ್ಣೆ ಪಾಡ್ನಂತೂರು ರುಚಿ ಜಾಸ್ತಿ ಬರ್ಪುಂಡು. ಮುಂಚಿ ಪಾಡುಗ ಖಾರ ಇಜ್ಜಿ ಮುಂಚಿ ಅಂಚೊಂಜಿ ಆನೆ ಇರುವದೆ ತಂದೆ ಲೋ ಫ್ಲೇಮುಡು ಫ್ರೈ ಮಲ್ಪೊಡು ಮುಂಚಿ ಚೂರು ಫ್ರೈ ಆವಡು ಫ್ರೈ ಮತ್ತು ನಿತ್ತೆ ಸಾಸಿವೆ ಪಾಡ್ಗ ಸಾಸಿವೆ ಚೂರು ಬೆಚ್ಚವನನ್ನಗ ಒಂಜಿ 2 ಚಮಚದತ್ತು ಕೊತ್ತಂಬರಿ ಪಾಡ್ಗೆ ಕೊತ್ತಂಬರಿ ಚೂರು ಜಾಸ್ತಿ ಪಾಡುನ ಒಂಜಿ ಮೆಂತೆ 10 ಕಾಳ್ದದ್ದು ಪಾಡ್ಯೆ ಜೀರಿಗೆ ಒಂಜಿ 1/4 ಚಮಚದಾತು ರೋಸ್ಟ್ ಆಪುನಡ ಮುಟ್ಟ ಫ್ರೈ ಮಲ್ಪೊಡು. ಚಕ್ಕೆ ಲವಂಗ ಪಾಡ್ಗ ಮಸಾಲೆ ಫ್ರೈ ಆವೊಂದು ಬನ್ನಗ ಬೇವಿನ ಸೊಪ್ಪು ಪಾಡ್ಗ ಯಾನು ಬೇವಿನ ಸೊಪ್ಪುಲ ಚೂರು ಜಾಸ್ತಿ ಪಾಡ್ಯ ಒಂಜಿ 2 ಸಳದಾತು ಪಾಡ್ದೆ ಆಯ್ತಾ ಫ್ಲೇವರ್ ಎಂಕ್ ಇಷ್ಟ ಅಂಚೆ ಒಂಚೂರು ಜಾಸ್ತಿ ಪಾಡುನ ಫ್ರೈ ಆವೊಂದು ಬತ್ತು ನಾವು ಬೆಳ್ಳುಳ್ಳಿ ಪಾಡ್ಗ ಎಂಕವು ಮೊಬೈಲ್ ಪತ್ತೊಂದು ಅನ್ ಮಲ್ಪನಂತೆ ವೀಡಿಯೋ ನೀರುಳ್ಳಿ ಅಂಚದು ಅಂಚಿಂಚ ಅವನೊಂದು ವೀಡಿಯೋ ನೀರುಳ್ಳಿ ಪಾಡ್ದಲ ನೀರುಳ್ಳಿಲ ಫ್ರೈ ಆವಡು ಶುಂಠಿ ಬೊಕ್ಕ ಅರ್ಧ ಟೊಮೆಟೊ ನೆಲ್ಲ ಇಕ್ಕಿ ಪಾಡ್ದು ಫ್ರೈ ಮಲ್ಪುಗ ಫ್ರೈ ಆಂಡ್ ಇತ್ತಾಂಡು ನೀರುಳ್ಳಿ ಶೋ ಫ್ರೈ ಆಂಡ ಒಂಥರ ಟೇಸ್ಟ್ ಜಾಸ್ತಿ ಯಾವ ಫ್ರೈ ಮಲ್ತನ ಗ್ಯಾಸ್ ಆಫ್ ಮಲ್ಪುಗ ಚೂರು ಅರಪಾಡು ಚಪ್ಪೆ ಬೊಕ್ಕ ಮಿಕ್ಸಿ ಜಾರ್ದು ತಂಡೆ ಮಸಾಲೆನ ಪಾಡ್ಗ ಮಸಾಲೆನ ಪಾಡ್ದು ಗ್ರೈಂಡ್ ಮಲ್ಪುಗ ಮಂಜಾಲ್ ಪಾಡ್ಗ ಪುಲಿ ಮುಂಚೆ ಏನಿದ್ರೆ ಚೂರು ಪುಲಿ ಜಾಸ್ತಿ ಪಾಡ್ವೇನು ಏತು ನೀರು ಏತು ಬೊಡ್ತುದು ಬೊಡಿತ್ನಾತ್ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪುಗ ಗ್ರೈಂಡ್ ಆಂಡ್
ಇತ್ತೆ ಮುಲ್ಪೇನ ಒಂಜಿ ಟೊಮೆಟೊ, 2 ನೀರುಳ್ಳಿ, 2 ಕಾಯಿ ಮುಂಚಿ, ಅರ್ಧ ಇಂಚಿದಾತು ಶುಂಠಿ ಚಿಕನ್ ಬೇಯರ ದೀವರ ಕಟ್ ಮಲ್ತು ತಂದೆ ಗ್ಯಾಸ್ ಆನ್ ಮಲ್ತದು ಒಂಜಿ ಮಣ್ಣದ ಬಿಸಿಲೆಡ್ ಮಲ್ತೊಂದಲ್ಲ ಮಣ್ಣದ ಬಿಸಿಲೆಡ್ ಮೀನು ಕಜಿಪತ್ತು ಕೋರಿ ಕಜಿಪ್ ಮಲ್ತನ ಟೇಸ್ಟ್ ಜಾಸ್ತಿ. ಒಂಜಿ 2 ಚಮಚದ ಚೂರು ಜಾಸ್ತಿ ತಾರೆದೆಣ್ಣೆ ಪಾಡಿ ಸಾಸಿವೆ ತಾರೆದೆಣ್ಣೆ ಪಾಡಿ ಬೊಕ್ಕ ಎಣ್ಣೆ ಬಿಚ್ಚಾಯಿ ಬೊಕ್ಕ ಸಾಸಿವೆ ಪಾಡಿ ಸಾಸಿವೆ ಪುಡ ಒಂದುಂಡು ಕರಿಬೇವು ಪಾಡ್ಗ ನೀರುಳ್ಳಿಲ ಕಾಯಿ ಮುಂಚೆಲ್ಲ ಒಟ್ಟುಗ ಪಾಡ್ಗ ಪಾಡ್ದು ಫ್ರೈ ಮಲ್ಪುಗ. ನೀರುಳ್ಳಿ ಏತು ಫ್ರೈ ಮಲ್ತಾನ ಎಣ್ಣೆಡು ಆತು ಟೇಸ್ಟ್ ಜಾಸ್ತಿ. ಟೊಮೆಟೊ ಪಾಡ್ಗ ಟೊಮೆಟೊಲ ಶುಂಠಿಲ ಒಟ್ಟುಗ ಪಾಡ್ಗ ಚೂರು ಉಪ್ಪು ಪಾಡ್ಗ ಪಕ್ಕ ಬೇಯ್ಪುಂಡು ನೀರುಳ್ಳಿ ಟೊಮೆಟೊ ಫ್ರೈ ಆಂಡ್ ಚಿಕನ್ ಪಾಡ್ಗ ಯಾನ್ ಮೂಲು 1.5 kg ಚಿಕನ್ ದೆತ್ತೊಂಡೆ. ಚೂರು ಮಂಜಲ್ ಪಾಡ್ಗ ನಮ್ಮ ಮಸಾಲೆ ಕಡೆನಗಲ ಪಾಡ್ದ ಮುಲ್ಪ ಒಂತೆ ಪಾಡ್ಗ ಬೇಯಿನಾಗ ಒಂಥರ ಸ್ಮೆಲ್ ಅತ್ತೆ ಕೋರಿ ಅಂಚ ಉಪ್ಪು ರುಚಿಗೆ ಹೊಡಿತ್ನ ಅದು ಪಾಡ್ದು ಎಣ್ಣೆಡು ಒಂಚೂರು ಫ್ರೈ ಮಲ್ತದು ಬೇಯರ ಬುಡ್ಕ ಫ್ರೈ ಮಲ್ಪುಗ. ಯಾವ ಫ್ರೈ ಆಯ್ನ ಮುಚ್ಚಳದಿದ್ದು ಮುಚ್ಚಾಕ ಬೇಯರ ಬುಡ್ಕ ಒಂತೊಂತೆ ನೀರು ಬಿಡೋನಂತಲೆ ಕಾಲು ವಾಸ ಬೇಯ್ತಂಡು ನಾನರ ಮುಚ್ಚಳದಿದ್ದು ಬೇಯರ ಬುಡ್ಕ ಇತ್ತೆ ಬೇಯ್ತನ ಚಿಕನ್ ನೀರು ಬುಡ್ಂಡು ತುಲೆ ಈ ತಾನ ಬೇಯ್ಪುಂಡು ನಾನು ಮಸಾಲೆ ಪಾಡ್ಗ ಮಸಾಲೆ ಪಾಡ್ದು ಪೊರ್ಲು ಮಲ್ತದು ಮಿಕ್ಸ್ ಮಲ್ತುಂಡ ಅಂಡು ಮಿಕ್ಸ್ ಮಲ್ತದು ಒಂತೆ ಪೊರ್ತು ಒಂಜಿ 5 ನಿಮಿಷ ಅಂಚನೆ ಬಿಡೋಡು ಬೇಯ್ಯರ ಆಯ್ತು ಬುಕ್ಕ ಒಂಚೂರು ಇಂಚ ಕೊದ್ದಿನಾಡು ಬುಕ್ಕ ಮಿಕ್ಸಿ ಜಾರ್ಗೊಂತ ನೀರು ಮೈತದ ಅವೆನ್ ತುರಾಲ್ತದ ಇಕ್ಕಿ ಮೈತದ ಕೊದ್ದಿಯರ ಬುಡ್ಕ ಉಪ್ಪು ಪುಳಿ ಪೂರ ಕರೆಕ್ಟ್ ಉಂಡ ತೂದಿತ್ತೇನೆ ಪಾಡೋನಡ್ಡೆ ಬೊಕ್ಕ ಏತನ್ಲ ಪಾಡ್ಂಡಲ ಟೇಸ್ಟ್ ಬರ್ಪು ಜಾತ್ ಕೊದ್ದಿನಗನೆ ಪಾಡ್ಂಡನೆ ಟೇಸ್ಟ್. ಮುಚ್ಚಿದು ಕೊದ್ದಿಯರ ಬುಡ್ಕ ಮತ್ತೆ ಕುದ್ದಿಂಡು ಯಾನ್ ಚೂರು ಸಾರು ಜಾಸ್ತಿ ದೀಯೆ ಯಾನಿನ್ ಸೇಮೆ ದಡ್ಡೆ ಮಲ್ತೆ ಅಂಚ
ಚೂರು ಸಾರು ಕೋರಿದ ಸಾರು ಜಾಸ್ತಿ ಬೋಡ ಅಂಚ ಕೊದ್ದಿಂಡು ನಾನು ಗ್ಯಾಸ್ ಆಫ್ ಮಲ್ಪಗ